ಮುಲ್ಕಿಗ್ ಮುಲ್ಕಿ ಪನ್ಪುನ ಚಿತ್ತಿನ ಪುದರೆಂಚ ಬತ್ತಡು ಅಂಚನೆ ಮುಲ್ಕಿದ ಒಂಜಾತ್ ಇಂಟ್ರೆಸ್ಟಿಂಗ್ ಫ್ಯಾಕ್ಟ್ ನಿಕ್ಕಲ ತುಂಬ ಬಂದುಲೆ ಒಂಜಿ ಹೊಸ ಪ್ರಯತ್ನದೊಟ್ಟುಗು ಯಾನ್ ನಿಕಲ ದುಂಬಗ್ ಬೈದೆ. ಸೊ ಇನ್ನಿತ ಸುರುತ ವಿಡಿಯೋ ಯಾನ್ ಪುಟ್ಟು ಬಳಿತಿನ ಅಂಚಿತ್ತಿನ ಮುಲ್ಕಿಗ್ ಮುಲ್ಕಿ ಪನ್ಪುನ ಪುದರೆಂಚು ಬತ್ತನ ಪನ್ನಗ ಮೂಲಿಕಾಪುರ ಪನ್ಪುನ ಪುದರ್ಡ್ ಮುಲ್ಕಿ ಬತ್ತಂಡ್ ಕ್ರಮೇಣ ಮುಲ್ಕಿ ಬೊಕ್ಕ ಮುಲ್ಕೆ ಪಂದ್ ಲೆಪ್ಪರಿಸು ಇಂಟ್ರೆಸ್ಟಿಂಗ್ ಫ್ಯಾಕ್ಟ್ ದಾದಂದು ಪನ್ನಗ ಮುಲ್ಕಿಡ್ ವರ್ಮ ಮಾಗಣಿತ ಅಧಿದೇವಿ ಏನಂಚಿತ್ತಿನ ಬೊಪ್ಪನಾಡು ದುರ್ಗಾ ಪರಮೇಶ್ವರಿ ಟೆಂಪಲ್ ಅಂಚನೆ ಶ್ರೀ ವೆಂಕಟರಮಣ ಟೆಂಪಲ್ ಅವತ್ತಂದೆ ಮುಲ್ಕಿಡ್ ಕಂಬುಳಲ ಆಪ್ ಕಾಯಕಿಂಗ್ ಸರ್ಫ್ ಕ್ಲಬ್ಲ ನಮ್ಮ ಮುಲ್ಕಿಡೆ ಉಂಟು. ಅವೇ ಮಂತ್ರ ಸರ್ಫ್ ಕ್ಲಬ್ ಮುಲ್ಕಿ. ಶ್ರೀನಿಧಿ ಶೆಟ್ಟಿ, ಸುನೀಲ್ ಶೆಟ್ಟಿ, ಗಿರಿ ಸುಂದರರಾಮ್ ಶೆಟ್ಟಿ, ಕಾರ್ನಾಡ್ ಸದಾಶಿವರಾವ್, ಬುದಿ ಕುಂದರನ್, ಮುಕುಲ್ ಮಾತಾ ನಮ್ಮ ಮುಲ್ಕಿದ ಕುಲು. ಒಂದು ಒಂಜಾತ್ ಇಂಟ್ರೆಸ್ಟಿಂಗ್ ಫ್ಯಾಕ್ಟ್ ನಮ್ಮ ಮುಲ್ಕಿದ ಬಗ್ಗೆ. ಸೊ ನನಂಜಿ ವಿಡಿಯೋಡು ತಿಕ್ಕಗ ಅಂಟಿಲ್ ದೆನ್ ಟೇಕ್ ಕೇರ್, ಬೈ ಬೈ, ಸಿ ಯು ಸೂನ್.